హలో బంధువులే వెల్కమ్ బ్యాక్ టు మై ఛానల్ ఏం కొల్లరు మాటలు అని హుషారులే ಬೆಳ್ಳುಳ್ಳಿ ಪೇಜ್ ಒಂದುಲ್ಲೆಂದೆ ಅಂತ ತಯಾರಿಸಿಡುಲ್ಲ ಇಂಕ ಗ್ರೋಸರಿ ಅಂಗಡಿದ ತಯಾರಿಸಿಡುಲ್ಲ ಸ್ವಲ್ಪ ಬೆಳ್ಳುಳ್ಳಿ ಪಾಡ್ತೀರು ಉಂಗ್ಯರೆ ಅಂಚ ಇನ್ನು ಪೇಜ್ ಕೊನಾರಿಯರ ಪಂಡೇರು ಪೇಜ್ ಒಂದುಲ್ಲೆ ಮತ್ತೆ ವೆದರ್ಗೆ ಅದು ಗೊತ್ತುಜಿದ ಆಯ್ತಾ ಅಂದ್ರೆ ಬೆಳ್ಳುಳ್ಳಿ ಪೂರ ಬೇಗ ಬೇಗ ಹಾಲು ಹಾಕೊಂಡು ಒಂದೊಂದೇ ಹಾಲುಂದೆ ಮೆತ್ತಾನೆ నేను కొంత కస్టమర్కి ఇడేస్తుంది ఓన్లీ గట్టిగా మాత్ర ಬೆಳ್ಳುಳ್ಳಿ ಪೇಜ್ ದಾಂಡ್ ಬಂದುಲೆ ನಿಕ್ಲಿ ಒಂಜಿ ವ್ಯೂ ತೋಜ ತುಲೆ ಇಂಕ್ಲ ಅಂಗಡಿದ ಸ್ಲ್ಯಾಪು ಇಂಕ್ಲ ಅಂಗಡಿದ ಸ್ಲ್ಯಾಪು ಅವು ಎನ್ನ ಅಂಗಡಿದ ಸ್ಲ್ಯಾಪು ಅಂಗಡಿದ ಸ್ಲ್ಯಾಪ್ಗೆ ಪೋಡುಂದಂಡ ನೇಟು ಜಪ್ಪೋಡು ಸೀಟಡೆ ಅಡಿಟ್ಟು ಕಲ್ಲುಂಡು ಐಟೆ ನಡಪೋಡು ಚಿನ್ನ ಪೊಡಿ ಅದು ತಿರ್ತುಪ್ಪೇನೆ ಲೆಟ್ ಮೀ ಚೆಕ್ ವೇರ್ ಇಟ್ ಈಸ್ ಕಲ್ಲು ಮೂಲುಂಡು ಕಾಂಕ್ರೀಟ್ ಸೊ ಮೂಲು ನಡ್ತಾನೆ ಅಂಡಾಲ ಪೂಜಿ ಲೆಟ್ಸ್ ಗೋ ಬಚಾವ್ ಇದು ಇಂಕಲ್ ಎಲ್ಲಿ ಪುಣಗದ ಟ್ಯಾಂಕಿಂದೆ ತುಳಿ ಈ ತೆಂಚ ಆತನಂದು ಎಂಕ್ಲ ಇಲ್ಲಡೆ ಈ ಟ್ಯಾಂಕ್ ಇರ್ದು ನೀರು ಬಿಡೊಂದಿತ್ತೇನೆ ಎಂಕ್ಲ ಎಲ್ಲಿ ಪುನಾಗ ಯಾನೊಂದು ವಾರ ಗೊರಪುರ ದೆಕ್ಕೊಂದಿತ್ತೇನೆ ನೆಟ್ಟೆ ಉಳೈಡೆ ನೆಟ್ಟೆ ಫುಲ್ ಬಂದಿತ್ತೇನೆ ಸೀಟ್ ಇತ್ತೇನೆ ಫುಲ್ಲು ನೆಟ್ಟೆ ಮಾತ್ರ ಗ್ಯಾಪ್ ಉಳೈ ಬಾರೆ ಉಳೈ ಜತ್ತದು ಅಡಿತದು ನೀರ್ನು ನೆಟ್ಟೆ ತೀರ್ಥ ಬಿಡೊಂದಿತ್ತೇನೆ ಎಲ್ಲಿ ಪುನಾಗ ಒಂಜಿ 5th 6th ಇಪ್ಪುನಾಗ ಫುಲ್ಲು ಸರ್ತ ಉಂತೆರಿಜ್ಜಿ ಫುಲ್ ಬಗ್ಗದೆ ಒಂಜಿ ಗುಹೆತ್ತಲಕ ಫೀಲ್ ಆವಂತನ ಪಗ ಕತ್ತಲೆ ಲೈಟ್ಲ ಇಜ್ಜಿ ಡೇಂಜರ್ ಸ್ಪಾಟ್ ನಿಂಕಲ ದುಂಬಿತ್ತನೆ ಇಲ್ಲಿ ಎಲ್ಲಿ ಪುನಗ ಅದು ಇಲ್ಲ ಇದು ಸೋಕುಂಡು ಆ ಸೀಟ್ದ ಮಿತ್ತಿ ಏತ್ ಬಾಲ್ ಬೂಡ್ದನ ಅದಾಂಡ ಇಂಕ್ಲು ಕ್ರಿಕೆಟ್ ಗೊಬ್ಬನಾಗ ಅವು ಇಂಕ್ಲು ಕ್ರಿಕೆಟ್ ಗೊಬ್ಬನ ಪ್ಲೇಸ್ ಅವೇ ಇತ್ತಲುಂಡ ಆ ಕಂಗುಂಡತೆ ಅವು ವಿಕೆಟ್ ಐಕ್ ಬೂರ್ಂಡ ಔಟು ಬಲ್ಲೆಗೆ ಬೂರ್ಂಡ ಔಟು 6 ಸರ್ತ ಸ್ನೇಹಿತ ಮಿತ್ ಜಾಲಿ ಅವಂತನ ಪಗ ನಿಂಕಲ ಇಲ್ಲದ ವ್ಯೂ ಇಂಚೊಂಡು ತೊಲೆ ಶೋಕೊಂಡೈತು ನನ್ನ ಅಂಗಡಿಗೆ ಬೊಬ್ಬೆ ಎನ್ನ ಅಂಗಡಿಂದು ತಿರ್ತು ನೆತ್ತ ತಿರ್ತು ಎನ್ನ ಅಂಗಡಿಯೇ ಸೊ ಪೊಯ್ ಜಾಗ್ರತೆ ಒಂದು ಪಪ್ಪನ ಗ್ರೋಸರಿ ಅಂಗಡಿದ ಒಂದು ಎಂಚಿನ ಸ್ಟಾಕ್ ರೂಮ್ ನಿಕಲ್ ದೂದಿಪ್ಪಾರೆ ಹರಿಪುರ ದೀಪುನ ಐನ ಪಿರಾವ್ ಎನ್ನ ಡ್ರೆಸ್ದ ಅಂಗಡಿ ಒಂದೊಂದೇ ಐನ ಪಿರಾವ್ ಎಂಕಲ್ ದುಂಬಿತ್ತನ ಇಲ್ಲ ನನ್ನ ಡ್ರೆಸ್ದ ಅಂಗಡಿ ಕೋಡೆದ ಬ್ಲಾಗ್ ತುದು ನಿಕಲ್ ಮೂಜಿ ಜನ ಇನ್ಸ್ಟಾಡ್ ಮೆಸೇಜ್ ಮಂತಿತ್ತಾರೆ ಇಂಕ ಬೋರ್ಡ್ ಉಂದು ನಿಕಲ್ ಆರ್ಡರ್ ನಾನು ಮುಳು ದೀತೆ ನಾನು ಪ್ಯಾಕ್ ಮಂತದ್ದು ಎಲ್ಲ ಸಂಡೇ ಕ್ಲೋಸ್ ಇನಿ ಪೋಸ್ಟ್ ಆಫೀಸ್ಡ್ ಕೊರಿಯರ್ ಮಂತನಲ್ಲ ಅವು ಸೋಮವಾರನೇ ಪೋಪುನೆ ಸೊ ಸೋಮವಾರನೇ ನಾನು ಪೋಸ್ಟ್ ಆಫೀಸ್ಡ್ ಕೊರಿಯರ್ ಮನ್ಪುವೆ ಪಾರ್ಸೆಲ್ ಮನ್ಪುವೆ ಸೊ ಮೂಜಿ ಉಂಡು ಆರ್ಡ್ರ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಮತ್ತು ಆರ್ಡರ್ ಮಂತದ ಅಕ್ಲಿಗೆ ಮಾತಾರೆಗಳ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಏರ್ ಮತ್ತು ಕೋಡೆದ ಬ್ಲಾಗ್ ತೂದಿಜ್ಜಾರು ತೂಲೆ ಓವಲ್ನ ಕ್ಲೋತ್ ಬೋರ್ಡ್ ನಿತ್ತನೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮನ್ಪುಲೆ ಇನ್ಸ್ಟಾಗ್ರಾಮ್ದ ಲಿಂಕ್ ನಾನು ಮೂಲ ತೋಜದೆ ಬುಕ್ಕ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಇಲ್ಲ ಲಿಂಕ್ ಪಾಡ್ವೆ ಸೊ ತೆಗಂಟೆ 11 ಜಾಂಡ್ ಫುಲ್ ಬಚ್ಚೊಂದು ಒಂಜಿ 4 ಗಂಟೆ ರೆಸ್ಟ್ ಮಂತದ್ದು ನಾನು ಓದಿದ್ರೆ ಸ್ಟಾರ್ಟ್ ಮಾಡ್ಬಿಡು ದಾಲ ಕೆಲಸದ ಆಲ ಇಜ್ಜಿ ಅಂಗಡಿ ಪೊಪ್ಪೊಳ್ಳಿರು ಅಂಗಡಿಲ ಕೆಲಸ ಇಜ್ಜಿ ಮಲ್ಲ ಕಸ್ಟಮರ್ ಇಜ್ಜಿರು ಬೈಯಾಡು ಫುಲ್ಲು ಕಸ್ಟಮರ್ ಇಪ್ಪೇರು ಒಂಜಿ 5 ಗಂಟೆ ಇರ್ದು 9 ಗಂಟೆ ಮುಟ್ಟ ಫುಲ್ಲು ಕಸ್ಟಮರ್ ಇಪ್ಪೇರು ಸ್ಯಾಟರ್ಡೆ ಹಿಂದಿದಕ್ಲು ಸೊ ಆ ಟೈಮ್ ಮುಡಿ ಅನ್ಪೋಡು ಹಾಕೊಂಡು ಸೊ ಏನಿತ್ತೆ ಮಧ್ಯಾಹ್ನ ಮುಟ್ಟ ಮುಳು ಓದ್ವೆ ಮಧ್ಯಾಹ್ನದ ಒಕ್ಕನಿಕ್ಲಿಗೆ ತಿಕ್ವೆ ಏನಿತ್ತೆ ಇಲ್ಲಡೆ ಬತ್ತೆ ಗಂಟೆ ಒಂಜಾರೆ ಅಂಡ್ ಅಮ್ಮ ಕಜಿ ಪೆಂಚಿನ ಕಾರ್ ಒರೆಸೆ ಪೊಟ್ಯಾಟೊ ಓಕೆ ಬಂದುಲೆ ನಾನು ಒಣಸಾದ ನಿಕ್ಲಿಗೆ ಬುಕ್ಕ ತಿಕ್ಕುವೆ ಬಾಯ್ ಸಿ ಯು ಲೇಟರ್ ಅಂಜಿ ಹಾಯ್ ಬನ್ನಮ್ಮ ಅಮ್ಮ ಹಾಯ್ ದತ್ತನಾ ಹಾಂ ಸಿಂಪುಳಿನಾ
ಯಾಣಿತೆನ ಕ್ಲೋತ್ದ ಸ್ಟೋರ್ಗ್ ಬತ್ತೆ ಡ್ರೆಸ್ದ ಅಂಗಡಿಗೆ. ಸೊ ಇನ್ನಿತ ವ್ಲಾಗ್ ದಾಲ ಸ್ಪೆಷಲ್ ಇಜ್ಜಾಂಡ ಸಿಂಪಲ್ ವ್ಲಾಗ್. ಎಲ್ಲ ಸಂಡೇ ಎಲ್ಲ 7 ರಾತ್ರಿ 7 ಗಂಟೆಗೆ ನಾನು ಲೈವ್ ಬರ್ಪೆ. ಪ್ಲೀಸ್ ಮಾತೆಲ್ಲ ಜಾಯಿನ್ ಆಲಿ. ಬುಕ್ಕ ಯಾನ್ ಈ ವ್ಲಾಗ್ನ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ಈ ವ್ಲಾಗ್ ನಿಕ್ಲೆಗ್ ಚೂರನ್ನ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.